ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಇಂಚೆಲ್ಲ ಮಾತೆಲ್ಲ ತಲೆ ಇನ್ನಿಲ್ಲ ಅಂಕಲ ಬ್ಲಾಗ್ ಮನ್ಪೇರ പോകുന്നിಲ್ಲ. ಇನ್ನು ಫ್ರೈಡೇ ಪಂಡ ಇನ್ನಿತ್ತ ವಿಶೇಷದಾಯ್ತು ಪಂಡ ಇಂಕಲ್ನ ಬಂಗು ಚೂರು ಹುಷಾರಿಜ್ಜಿ ಅಲ್ಲೇ ಚೂರು ಜ್ವರ ಹೊತ್ತನು ಬಲ್ಪಗೂ ಜಾಸ್ತಿ ಜ್ವರ ಹೊತ್ತನು ಇನಿ ಇತ್ತ ಚೂರು ಕಮ್ಮಿ ಆದ ನನಗೆ ಆಯಿತು ಪಂಡ ಅಲ್ಲಿ ಒಗ್ಗಬರ ಮಂತಿಜ್ಜಾಡೆ. ಸೊ ಇತ್ತೆ ಪೂ ಚೂರು ಮರ್ದೂರ ಕೊಂತದ್ದು ಕರೆಕ್ಟ್ ಆತಲ್ಲ. ಸೊ ಐಕೊಂಚೂರು ಅಂಕಲ ಪಿದೈ ಬರ್ತನೆ ದಯಪಂಡ ಉಲಾಯಿಡು ಸೆಕೆ ಹೊಂತಲು ಪಂಡ ಭಯಂಕರ ದೊಂಬತ್ತೈತೆ. ಸೊ ಐಕೋಸ್ಕರ ಸೊ ಯಾಲ್ಲ ಇತ್ತ ಪಿದೈಗೆ ಪೋಂದೇ ಇಲ್ಲ ಒಂಜಿ ರೌಂಡ್ ಪೋದು ಬರ್ಕ ಅಂದು ಪಂಡ ಇನಿ ಅಂಕಲ ದೂರ ಪೋಪುಜ ಮೂರನೇ ಪೋಪ ಅಂಕಲ ಪಂಡ ಏಪಲ್ದವೇ ರೂಟುಡು ಮುಖೆ ಅಂಕಲೆ ಭಯಂಕರ ಪೋಡಿಗೆ ಆಗುತ್ತಾನೆ ಅದ ಪಂಡ ಜ್ವರ ಅಂದು ಪಂಡ ಜ್ವರಟ್ಟು ಸಾಲ ತೀರೊಂದಿಜ್ಜ ನಾಳೆ ಆಳು ಮಣಿ ತೊಂದಿಜ್ಜಂಡು. ಸೊಂಚ ಅದು ಪೊಪ್ಪ ಡ್ಯೂಟಿಗೆ ಹೋದು ಬೇಕು ಬರ್ತದೆ ಬಂಗ ಕತೋ ಅಂತಾಳೆ ಮುಖ್ಯಂಗಳ 3 ಜನ ಮರ್ದಿಗೆ ಹೋದು ಟ್ಯಾಬ್ಲೆಟ್ ಕೊಂತ ಸಿರಪ್ ಕೊಂತದ 500 ಪರ್ದು ಇತ್ತೆ ಚೂರು ಹುಷಾರಿ ಆತಲ್ಲ ಅಳು. ಸೊ ಅದಕ್ಕೋಸ್ಕರ ಇಂಕಲದ ಎಷ್ಟೊಂದು ಜ್ವರ ಎಷ್ಟೊಂದು ಪಿದೆಗೆ ಒಂಜಿ ವಾಕಿಂಗ್ ಬರ್ತಾನೆ ಎಲ್ಲ ಬಂಗುಳ ಅದು ಬಂಗು ಅಂದತ್ತ ಅಂಚಾದು ಎಂಕ್ಲೆ ದೂರ ಪೋರವರ ಟೈಮ್ ಇಜ್ಜಿ ಬೊಕ್ಕ ಇನಿ ಒಂಜಿ ಜಾಗ ಆದ್ರೂ ನೋಡ ಬೆಂಗಳೂರು ಒಂಜಿ ಮಲ್ಲ ಒಂಜಿ ಸ್ಪಾಟ್ ಆತಂಡು ರಾಮೇಶ್ವರ ಕೆಫೆಟ್ ಇಂಚಂಗ್ಲೆ ಕತ್ತಲೆ ಪೂರ ಪೋಯರ್ಲ ಎಂಕ್ಲೆ ಮುಳೆ ಪೂರ ಪೊಡಿಗೆ ಹಾಪಣಂಕ್ಲಿ ಅದ ಜನಕ್ಲಿ ಏರು ಪೂರ ಇಂಚು ಉಪ್ಪು ಅಂದ್ಕೊಂಡಿದ್ದಾರೆ ಜದ. ಸೊ ಅದಕ್ಕೋಸ್ಕರ ಎಂಕ್ಲ ಇತ್ತೆ ಎಂಕ್ಲೈತೆ ಈ ಒಂಜಿ ಮೈನ್ ರೋಡ್ಗೆ ಎತ್ತಿಯ. ಸೊ ಯಾಲ್ಲ ಎನ್ನ ಬಂಗುಳ ಚೆಂಕ್ಲ ಉದೋಗು ನಡ್ತೋ ಒಂದು ಹೋಂದಿಲ್ಲ ಮುಳೆ ಇಂಚದು ಅದ ಅದ ತುಳೈತೆ ಎಂಕ್ಲೈತೆ ಮಾಮೂಲಿ ರೋಡ್ನೇ പോകുന്നിಲ್ಲ ಎಂಕ್ಲ ಏಪಳದವೇ ರೂಟು. ಸೊ ಪಾತೆರೊಂದೇ പോകുന്നിಲ್ಲ ಎಲ್ಲ ಬಂಗುಳ ಅದ ಬಂಗು ಅಂದೆ ಅತ್ತ ಬಂಗು ಅಂದ ಅತ್ತ ಎಲ್ಲ ಕಣ್ಣು ಪಿಲಿ ಅಂದ್ಬಿಡಲಾಗಿ ಬಡ ಜೋಕ್ಲೆ ಪೂರ ಇತ್ತೆ ವೈರಲ್ ಫೀವರ್ ಪೂರ ಬರೋದು ಪುಡು ಸ್ವಂಚ ಮನೆ ಇತ್ತು ಜಾಗ್ರತೆ ಅಂದ್ಬಿಡು. ಎಂಕ್ಲಡ ಡಾಕ್ಟರ್ ಕೇಂಡು ಬಂಗು ಅಂಚಿಂಚಿ ಪೋಪಳ ಅಂದು. ಸೊ ಬಂಗು ಒಂಚಿಲ ಪೋಪು ಜಲ ಮುಖ ಇಂಚ ಜ್ವರ ಬರ್ತನೆ ಎಂಕ್ಲೆ ಇಂಚಿಲ ಗೊತ್ತಾಪುಜಿ ಮುಖ ಎಂಕ್ಲ ಇಂಚ ಕಂಡು ಹುಡುಕಿನಾಗ ಅಪ್ಪಲ ಅಮ್ಮಳ ಔಟ್ಸೈಡ್ಗೆ ಹೋಗ್ಪಿರದ ಔಟ್ಸೈಡ್ದು ಬಣ್ಣಾಗ ಇಂಚ ಪೂರ ಆದು ಪೂ ಎಂಕ್ಲೆ ಒಂಜಿ ಮುಂದು ಆಡು ಗುಣವು ಅಲೆಗೆ ತೊಂದರೆಜ್ಜಿ ಅಳು ಎಲ್ಲ ಅಳು ನಾರ್ಮಲ್ ಅದು ಕರೆಕ್ಟ್ ಅದು ಇಪ್ಪಳು ಅದು ಬಂಗ ಅಂದತ್ತ ಪ್ರತಿ ಎಂಕ್ಲತೆ ಮಾಮೂಲಿ ಎಂಕ್ಲ ರೂಟಿಗೆ ಗೊತ್ತಿರುತ್ತೆ ತಲ್ಪದಕ್ಕೆ ಎಂಕ್ಲ ಜಿಂಜೈನಿ ಲಾಂಗ್ ಪೋಪು ಜಂಗ್ಲ ಒಂತೆ ಪೋದು ಬೇಕ ಬರ್ಪಣ ಎಂಕ್ಲೆ ಓ ದೇವ ಬಂಗು ತೊಲೆ ಇನ್ನೀತೆ ಎಂಕ್ಲ ಈಡೇತನು ಬುಕ್ಕಂಜಿ ವಿಶೇಷವಾದ ಎಂಕ್ಲನ ಬುಕ್ಕನ್ ಚಾನಲ್ ಹೊತ್ತನದ DayLifeDecorer ಅಂತ ಪನ್ಪಣ ಇವು ಐಕ್ ಆ್ಯಡ್ಸ್ ಆ್ಯಂಡ್ ಪಿನ್ ಪೂರ ಬರ್ತದೆ ಅಲ್ಲಿನ ಪೂರ ಎಂಕ್ಲ ಅಪ್ಡೇಟ್ ಬಂತ ದೀರ್ತ ನಾನು ಐಟ್ಲ ಎಂಕ್ಲೆ ಚೂರು ಪೇಮೆಂಟ್ ಬರೆಯೋರ ಪೆಂಡಿಂಗ್ ಉಳ್ಳೇನೆ. ಸೊ ಸದ್ಯಡು ಅವಳ ಬರು ಅದು ಹಂಗು ಅವಳೊಂದು ವಿಶೇಷವಾಯಿನ ಸಂಗತಿ ಇಷ್ಟದಲ್ಲ ಎಂಕ್ಲ ಮಾಮೂಲಿ ಜಾಗ ಎತ್ಯ ಪಂಡ ಅಂದು ಬತ್ತದು ಅವೇ ಎಂಕ್ಲ ಶಿರಾಡಿ ಬಡಾವಣೆ ಉಂಟದ. ಸೊ ಆಡೆಗೆ ಎಂಕ್ಲ ಎತ್ತದೈತೆ ಎಂಕ್ಲ ಇಂಚ ಲೈಟ್ ಪುರ ಉಂಡು ಸ್ಟ್ರೀಟ್ ಲೈಟ್ ಪುರ ಇಂಚ ಗಂಟು ತೊಂದರೆಜ್ಜಿ ಅದ ಬಂಗು ಅಂದತ್ತ ತುಳತೆ ಎಂಕ್ಲ ಮಾಮೂಲಿ ಬಡಾವಣೆಗೆ ಎತ್ಯ ಶಿರಾಡಿ ಬಡಾವಣೆ ತುಳೆ ಇತ್ತದಲ್ಲ ಎಂಕ್ಲತೆ ಶಿರಾಡಿ ಬಡಾವಣೆಗೆ ಎತ್ಯ ಅದು ಬಂಗು ಶಿರಾಡಿ ಬಡಾವಣೆಗೆ ಎತ್ಯ ತುಳತೆ ಮೂಲತೆ ಎಂಕ್ಲ ಈಡಿಗೆ ಬತ್ತ ಎಂಕ್ಲ ಒಂಜಿ ಬಿಲ್ಡಿಂಗ್ ಆ ಒಂದು ತಿನ್ನದ ಪಂಡತೆ ಐನ ಬೇಲೆ ಪೂರ ನಡ್ತೋ ನುತ್ತುನು ಇತ್ತೆ ಆಲ್ರೆಡಿ ಐನ ಫಸ್ಟ್ ಫ್ಲೋರು ತೊಲಿ
ಫಸ್ಟ್ ಫ್ಲೋರ್ ಹತ್ತು ಗ್ರೌಂಡ್ ಫ್ಲೋರ್ ಅದಾಗ ಇತ್ತಲ್ಲ ಗ್ರೌಂಡ್ ಫ್ಲೋರು ಹೊರಡಿ ಪೂರ ದೆತ್ತದು ಆತನ ಪಲ ಇರುತ್ತೆ ಫಸ್ಟ್ ಫ್ಲೋರ್ ಕಟ್ಟೋದಿಲ್ಲ ಇರುತ್ತದೆ ರನ್ನರ್ ಪೂರ ಈ ರೀತಿ ಹಾಕಿದಿರಿ ಪೂರ ಭೀಮ್ ಆತನ ಪಿಲ್ಲರ್ ಪಡೆದು ಲಿಂಟಲ್ ಪಡೆಯರ ಅದು ಪಡು ಸೊ ಅವರ ಬೇಲೆ ಆವೊಂದುಂಡು ಬೇಲೆ ಮಲ್ಪಡಾಗಲಿ ಎಂಕಳೈತೆ ಆಲ್ರೆಡಿ ಇದೆ ಮುಲ್ಪದಿತ್ತೆ ಎಂಕಲ ಒಬ್ಬಾಸ ಎಂಕಲ್ನ ರೂಮಿಗೆ ಪೋಂದಿಲ್ಲ ಇನ್ನು ಎಂಕಲ ಬೇಕ ಪೋಪ ಎಂಕಲ ದಯ ಬಂಡ ಎಂಕ್ಲಿಗೆ ಇನ್ನು ಎಂಕ್ಲೆ ಬಂಗುಗಳ ಆತು ಹುಷಾರಿಜಿ ಅದು ಬಂಗು ಹುಷಾರುಂಡು ಬಂಗು ತುಳಿ ಆಳು ಪಿಲಿ ತೂಂದಿಲ್ಲ ಆಳು പണ്ട ആളേക്ക് ജ്വരം അത് ജനാളെ ഉഷാരിപ്പോളപ്പാ ആൾ അപ്പന ഗുഡ് ഗേർലാള് പണ്ട ഉഷാരി അഞ്ചവരെ പൊടിപ്പണി ಜನನತ್ತು ಮುಖಂಚನೆ ಜ್ವರ ಬತ್ತ ನಾಳೆ ಪೊಡಿತೊಂದಿಜ್ಜಾನು ಪಡಿತಾನೆ ಹಂಗ ಅಲ್ಲಿ ಪೊಡಿತೊಂದಿಜ್ಜಾಳು ಸೊ ಎಂಕಳ 2 ಜನ ತಿರುಗಿ ಎಂಕಲಾಂತ 2 ಜನ ಪಾತ್ರ ಒಂದು ಪೋನಿಲ್ಲ ಅಪ್ಪಳ ಒಂಜಿ ಮಗಲ್ಲ ಸೊ ಎಂಕಲ್ನ ಜರ್ನಿ ದಿನಚರಿ ಈ ರೀತಿ ಯಾವೊಂದುಂಟು ದಿನೋಳ ಪಂಡ ಒಂಜಿ ಸುತ್ತು ರೌಂಡ್ ಹಾಕೋಣಂಕ್ಲ ರೋಡ್ ಡೇ ವಿಜಯಪುರ ಪೋಡಿತ್ತು ಎಂಕ್ಲೆ ಟೈಮ್ ಇಜ್ಜಿ ಪಂಡ ಎಲ್ಲ ಆಡ ಪೋಡ್ ಎಂಕ್ಲ ಎಲ್ಲ ಶನಿವಾರ ಆತ ಸೊ ಒಂಚಲ್ಲ ಎಂಕ್ಲೆ ಪೋದು ಬರ್ಪಣೆ ಎಲ್ಲ ಬಂಗ್ಲ 2 ಜನ ಮುಳಿಚೂರು ಕತ್ತಲುಂಟು ಮೂಳೆ ತೂರಿತ ಕತ್ತಲುಂಟು ಹಿಂಗೆ ಆಯ್ತು ಎಂಕಲ್ನ ಒಂಜಿ ವಾಕಿಂಗ್ ಆಂಡು ಅಲ್ಲ ಈ ಜ್ವರ ಬತ್ತಂದವರ ಪನ ಆ್ಯಕ್ಟಿವ್ ಕಮ್ಮಿ ಇಲ್ಲ ಅಲ್ಲಿ ಅಲ್ಲೈತೆ ಫುಲ್ಲು ಜನಕ್ಕಳು ಅವಳೆ ಮುಳೆತೆ ವಾಕಿಂಗ್ ಪುರ പോന്ത് ഉള്ളേര് ഈ ಒಂಜಿ ಟೈಮ್ ಇಡು ಬಟ್ ಯಾನ್ಲ ಎನ್ನ ಬಂಗುಳ ಎಂಕಲ್ ನಮ್ಮಳು ಪೋಂದುಲ್ಲ 2 ಜಲ್ಲ ಅದು ಹಂಗೆ ಪೋಂದುಳಿದ್ರೆ ಚಲೋ ಒಳ್ಳೆದೆ ಗಾಡಿ ಪುರ ಎದುರು ಬರೋದುಂಡು ಸೊ ಅಗ್ಗೆಲ್ಲ ವಾಕಿಂಗ್ ಪೋಪನ ಒಂಜಿ ಮುಂದೆ ಅದು ಕೊಡು ಸೊ ಎಂಕಲ್ನ ತೆಗೆ ಪೋಂದಿಲ್ಲ 2 ಜನಲ ಇದು ಹೋಗು ತುಳಿತೆಂಕಲ ಒಂಜಿ ರೌಂಡ್ ಪೋದು ಇತ್ತೆಂಕಲ್ನ ಕರೆಕ್ಟಾಗಿ ಒಂಜಿ ಎಂಕಲು ಓಪನ ಸಾದಿಗೆ ಎತ್ತದ ಎಲ್ಲ ಬಂಗ್ಲ ತುಳಿತೆ ಎಂಕಲ್ನ ವಿನಾಯಕ ಸೂಪರ್ ಮಾರ್ಕೆಟ್ಗೆ ಎತ್ಯ ತುಳಿತೆ ಎಂಕಲ ವಿನಾಯಕ ಸೂಪರ್ ಮಾರ್ಕೆಟ್ದು ಅಂಚಿಗೆ പോകുന്നില്ല ಉಳಂಚ ಪೋದು ನಾನು ಅಂಚೆ ಪೋಪಂಕ ಅದು ಬಂದು ಅಂದಾತ ಎಂಕ್ಲಿನಡೆಗೆ പോകുന്നില്ല ಈ ಒಂಜಿ ಟೈಮ್ ಇಡು ಸೊ ಬೈ ಕತ್ತಲ ಟೈಮ್ ಇಡು ವಾಕಿಂಗ್ ಪೋಯರ ಎಡ್ಡೆ ಒಂದುಂಡು ದಾಯಂದು ಪಂಡ ಆತೊಂಜಿ ಒಂದು ಡಿಸ್ಟರ್ಬ್ ಉಪ್ಪು ಕೂಲ್ ಅದು ಬೊಕ್ಕ ಚೂರು ಲೇಟ್ ಅದು ಪೋಣ ಎಡ್ಡೆ ಗಾಡಿಗಳ ಮೂವ್ಮೆಂಟ್ ಕಮ್ಮಿ ಇಪ್ಪಡು ಸೊ ಇಟ್ ಎಂಕ್ಲೆ ಆರಾಮದು ನಟ್ಟು ಒಂದು ಬರೆಡ್ಡೆ ಅಂದಾತ ತೊಳೆ ಇನ್ನು ಎಂಕಳ ಇತ್ತು ಫೈನಲ್ ಅದು ಎಂಕಲ ಇಲ್ಲಡೆಗೆ ಇತ್ತು ಒಂದು ಬತ್ತ ಇರೋದು ಫ್ರೆಂಡ್ಸ್ ಇಂಥೊಂಜಿ ಈ ಒಂಜಿ ಬ್ಲಾಗ್ ಇಡೀ ಎಂಕ್ಲೈತೆ ಎಂಡ್ ಮಲ್ತೊಂದಿಲ್ಲ ಎಂಕಲ್ನ ನೈಟ್ ಬ್ಲಾಗ್ನು ಸೊ ಈ ವಿಡಿಯೋ ಇಷ್ಟ ಆಗುತ್ತೆ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲಿ ಅಂಚನೆ ಎಂಕಲ್ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಲೇ ಹೊಸ ಕನ್ನಡ ಜೊತೆ ಎಂಕ್ಲ ಬತ್ತೊಂದು ಅದು ಬಂಗೋ ಬಾಯ್ ವ್ಯಾನ್ ಅದೇ ಅಲ್ಲ ಬಾಯ್ ಮಾಡೋದಲ್ಲ ಬಂಡ ಬಂಗು ಚೂರುತ್ತೆ ಇನ್ನು ಜ್ವರ ಹೊತ್ತದಾರ ಇಡೀ ಎಂಕಲ ಸ್ಟಾಪ್ ಮಾಡೋದಿಲ್ಲ ಬಾಯ್ ವ್ಯಾನ್ ಬಂಗು